ಇಲ್ಲ ಹಠಗಟ್ಟನು ದಾನ ಮಾಡ್ಕೊಂಡು ಇತ್ತೆ ವಯರ ಬಲ್ಲಿಂದ ಈ ಪನ್ನೊಂದುಲ್ಲನೆ ಅಂಚದ ಕೋಡು ಮನ್ಪುನ ಎನ್ನ ತೀರ್ಮಾನ ಅಂದು ದಯಗೊತ್ತುಂಡ ಜೋಕುಲ ಪುಟ್ಟುವರ್ಪ ಎಲ್ಲತ್ತೆ ಎಲ್ಲಂಜಿ ಬೊಕ್ಕೊಂಜಿ ಬೊಕ್ಕೊಂಜಿ ದಿನ ಪಿರ ಪಾಂಡಲ್ಲ ಎಟ್ಟದಾಲ ತೊಂದರೆ ಬರಂದು ಇತ್ತೆ ತೊಂದರೆ ಕ್ಲಿಯರ್ ಊರ್ದ ಜನಕ್ಕೆ ಊರ್ದಕ್ಕಲ ಜನಕ್ಕಲ ತೊಂದರೆ ನಿವಾರಣೆ ಮನ್ಪೋಡು ಅಂಚೆ ನಿವಾರಣೆ ಮನ್ಪೋಳ್ಯಾ ಇನ್ನೊಂದು ಕಣ್ಣ ನೀರು ಮಾಡುವ ಖಂಡಿತ ದುಃಖ ದಿಪ್ಪುವ ಅಪ್ಪ ನಿನ್ನ ಉಡಲಿಗೆ ಬೇನಾಪು ನಿನ್ನ ಉಡಲಿಗೆ ಬೇನಾಂಡ ಇನ್ನಿಕನ ಅರಮನೆ ಪೂರ ನಿಶಬ್ದವಾದ ಇಪ್ಪು ಅಂಚೆ ಆರೆ ಬಲ್ಲಿ ಅಂಚನ ದಾದ ಮನ್ಪೋಡ ನಿಂತ ಇಂಚಿನ ಒಂಜಿಲ ಗೊತ್ತಾಪು ಜಂತ ದೇವರೇ ಆಶೀರ್ವಾದ ಮಂತ್ರ ಇಲ್ಲಿ ಕೇಳ್ದು ಯಾರು ಬರ್ತಾರೆ ಆಶೀರ್ವಾದ ಮಂತ್ರ ಹೊರಡೆ ಚಾವಡಿ ಪತ್ತು ಬುಗ್ಗ್ಯ ಇರುವೆರ ಪಾತ್ರ ಸಮಾಲೋಚನೆ ನಡಕು ಬುಗ್ಗ್ಯ ಬೊಗ್ಗಿನವು ತಪ್ಪನ್ನು ಅನ್ಪುನತ್ತು ಪ್ರಜಾವರ್ಗದ ಕಷ್ಟ ಬತ್ತನ ಏಪ ವಾ ಪೊಡ್ತುಲ ಬೊಗ್ಗು ಅಂಚಂದು ವಾ ಜಾಗೆ ವಾ ರೀತಿ ಮನ್ಪುನ ಎಡನೆಗೆ ನಡಕು ಸರಿ ಆಂಡ್ರ ಬೊಗ್ಗಿನವ ಈ ಪುರ್ತ ಇಂಕ್ಲ ಸಮಾಲೋಚನೆ ಬೇತದಲ್ಲ ಊರು ವೈದ್ಯನಂಚನ ಕಷ್ಟ ಹೂವೇ ಮೃಗೋಲ ಇಲಿಕನಗ ಊರು ಹಿಡಿದು ಬುದ್ದು ನಾಡು ಎಂದು ಕಾಡು ಬಿಡ್ತು ನಾಡು ಜೈದ ಆ ನಾಡು ಹಿಡಿತೀನಿ ಇಲಿಕನ ಪಿರಪ್ಪ ಕಾಡು ಕಡಪಡು ಪನ್ಪುನ ಯೋಚನೆ ಯೋಜನೆ ಮುಖಾಂತರದಾದ ಮನ್ಪುಗ ಪನ್ಪುನ ಚಿಂತನೆ ನಿಪ್ಪುನ ಬತ್ತು ಬೊಗ್ಗಿಯ ಆಂಡ ಯಾನ ನಿನ್ನ ಇತ್ತೇಟ ಮೋನೆ ತೂತನಾಗಿ ಏರು ಒಲ್ಪದ ದಾದ ಒಂಜಿಲ ಗೊತ್ತಾಗ್ತಾ ಇದೆ ಅರಸುಲೆ ಎನ್ನ ವಾಯಿಚ ಪರಿಚಯಕ್ಕೆ ಏನಂದಲ್ಲರೆ ಎನ್ನ ಪುದರು ವಜ್ರೇ ಬಂದಿತ್ತು ವಜ್ರೆ ಅಂದು ಪುಟ್ಟಾಯರಂಚಿನ ಅಪ್ಪ ಏರು ಬಂದು ಗೊತ್ತುಜ್ಜಿ ಏರು ಬಂದೇ ಇದ್ದೀರಿ ಎಂದು ಯಾನೋರಿ ಅನಾಥಯ್ಯ ಈ ಊರ್ದ ಪ್ರಜೆ ಆಗಿಲ್ಲ ಏರಾ ಪಾಪದ ತಂದು ಪೈರಿ ಸಾಂಕದ ಮಲ್ಲ ಬಂತೇರು ಬೋಡಾಟಿಂಚಿನ ವಿದ್ಯೆನು ಕೂಡ ಕಲ್ಪಾಯರು ವಜ್ರೇ ಬಂಟಿನಂಚಿನ ಪುದರು ಎಂಕ್ ಗೊತ್ತು ಬುಡ್ಡ ಬೇತೆ ದಾಲ ತೆರಿಯಂದೆ ಅಲೆ ಓ ಶ್ಯಾಮನ ತುಯ್ಯನ ಸರಿ ಇನಿಗ ಕಷ್ಟನ ನಿವಾರಣೆ ಮಂತು ಪೋಪೆ ಇನಿಗ ಇನಿಕನ ಮರ್ಯಾದೆ ಒತ್ತು ಕೊರ್ಪೆ ಅಂತ ಬಂದ್ವಿ ಹೋಯ್ ಆಂಡಲ ಯೋಚನೆ ಮನ್ಪೋಡು ತುಯ್ಯರೆ ದಾಲ ಬಿರುಬಗರಿ ಕಲ್ತನೆ ಅತ್ತು ಕೋವುಲ ಗುರ್ತಾಡ್ತಾ ಇಜ್ಜನ್ನೆ ಅಂಚಂದು ಕಾಣ ಸಾದಿ ಬೋದು ಎಲ್ಲ ನಂಗೆ ಅಪ್ಪ ಕಿರ್ತಿ ಬರಲ್ಲ ಮನೆಗೆ ಇನ್ನೇ ಒಂದು ಆಲೋಚನೆ ಮಾಡ್ಕೊಂಡ್ಲೆ ಈ ಏರು ಇಂತ ಗೊತ್ತಿತ್ತು ಕಾಡಗ ಪೋಪೆ ಪಿಲಿಕ್ಕೆ ಬೈದಿ ಮುರ್ಗನೆ ಗಿಡ ಬರಬಸ್ದ ಪಾತ್ರನೇ ಕೊಡ್ರಿ ಅತ್ತ ಐನು ನನಗೆ ಸಂತೋಷ ಬಲೆ ನಿನ್ನ ಪಾತ್ರಗಳು ಇನ್ನಿಕನ ಧೈರ್ಯದ ಪಾತ್ರ ಮೆಚ್ಚೋಡ ಅಂಚೆ ನಿನ್ನ ಕಡಪುಡೋಡ ಆಂಡ ಯಾನೇ ಯೋಚನೆ ಮಾಡ್ಬೋದು ಅರಸು ಮೆಚ್ಚಿದೆ ಬೆರಿನ ಪುಟ್ಟಿ ಕೊರುವೆಲ ನಿಕ್ಕು போட்டத பலனு ಗುಡುದರಸುನ ಗೇನಮ ಕಾಪು ಜವನಿ ಅರಸು ಮೆಚ್ಚಿದೆ ಅಲೆ ಅರಸುಲೆ ಚಾವಡದ ನಡುಕುವಂತ ಇಂಗ್ಲೆ ಧೈರ್ಯದ ಪಾತ್ರ ಬಂಡ ಅಂದು ಇಂಗ್ಲಿಗೆ ಬೋಡಿತ್ತಿರಲ್ಲ ಧೈರ್ಯ ಆ ಪಾತೆರನೆ ಬೋಡಾಯಿ ಸರಿಯಾದ ಯೋಚನೆ ದಾಯ ಆ ಪಾತೆರ ಬೋಡಾಯಿ ಮುರ್ಗಲಿನ ದೇವರು ಅತ್ತನ ಆ ಬತ್ತಿನ ಪಿಲಿಕಿಲಿನ ಕಾಡಗೆ ಕಡಪಡೋಣ ಯಾಣನೇ ಬೋಡು ಆಂಡ ಈ ಪೊರ್ತುಗು ಸಂದರ್ಭ ಅಂಚನು ಎಲ್ಲದ ದಿನ ತಾನೆ ಎಂಕ್ಲ ಜೋಕ್ಲಿನ ಹುಟ್ಟು ಪರ್ಬದ ದಿನಾಚರಣೆ ಆ ಬೋಡಾದ ಇನಿಕನ ಬೋಡ ಬೊಡ್ಚ ಬೋಡ ಬೊಡ್ಚ ಹೊರ ಪಜ್ಜ ಎದುರು ದಿಕ್ಕು ಹೊರ ಪಿರದಿಕ್ಕು ಒಡೆದಿನ ಪಾತ್ರಕ್ಕೆ ನೀನು ಪಿರದಿ ಒಂದುಲ್ಲ ಊರ್ದ ಜನಕಲ ಪಾತ್ರಕ್ಕೆ ಎಂದು ಪಜ್ಜನ ಎದುರು ಒಂದು ಈ ಪೊರ್ತು ಭಾರೀ ಮಲ್ಲ ಕಷ್ಟದ ಪೊರ್ತುರಿಪುನ ಈ ಬತ್ತು ಬಂಡ ಆಂಡ ಕಡಪುನಗ ಯಾನು ಅಂತ ಯೋಚನೆ ಮಾಡ್ಬೋದು. ನಿನ್ನ ಗುರ್ತಾಡ್ತೈತಿ ಒಲ್ಪದ ಇಂಚಿನಲ್ಲ ಗೊತ್ತಿದೆ ಕೇವಲ ಈ ಪ್ರಜೆ ಅದಿಪ್ಪು ಎಲ್ಲ ನಂಗೆ ಊರ್ದ ಅರಸುಲು ಪಟ್ಟದ ಮನೆ ಕುಳ್ಳೊಂದೇರು ಎರಾ ಒಂಜಿ ಅನಾಥ ಬಾಲಿನ ಕಡಪುಡಿ ಕೊರಿಯರು ಮುರ್ಕೊಲ ಬಾಯಿ ಕೊರಿಯರು ಬಂಡ ಇಂಕ ಅಪ್ಪಗೆತ್ತಿ ಬರಂದ ಅತ್ತ ಅಪ್ಪ ಯಾನು ಯೋಚನೆ ಮನ್ಪೊಡು ಒಂಜಿ ನಿನ್ನನ್ನು ಕಡಪುಡಿ ಕೊರ್ಲಿ ನಿನಗೆ ಆತ ತಂಕ ಉಂಡ ಧೈರ್ಯ ಉಂಡ ಸುರುಕಿಯಾನು ಅರಸುಲೇ ಅರುಳಪ್ಪನೇ ಇಂತ ಕೊಲ್ಲೆ ಮಾಣಿ ಬೋಂಡಲ ಬೇರೆ ಬಿಟ್ಟು ಯಾರು ಬಂದಾಗ ತಡೆದುಂತಾಯರಿ ಎನ್ನ ಪರಾಕ್ರಮದ ಮಿತ್ತು ಸಂಶಯ ಇರಿ ಸಹಜವಾಗಿ ಪ್ರಶ್ನೆ ಇರಿಕೆ ಗುರುಮಠರು ಹೋತನಲ್ಲ ತುತ್ತಿಗೆ ಎಂಚಿನಲ್ಲ ಗೊತ್ತಿದೆ ದಾಲ ತಿರಿಯ ನೆನಚಿನ ಬಾಲೆ ಬಂದು ಬನೊಂದು ಎಲ್ಲ ನಮ್ಮ ಮುರುಗಲನ ಬಾಯಿಗೆ ಮುರಿಯಂಡ ಎಲ್ಲ ಊರ್ದಕ್ಕನ ಅಪಕೀರ್ತಿ ಬರಲ್ಲ ಸತ್ಯಾರಸ ಪಾಪದ ಜೀವ ಎನ್ನ ಅಂಡವ ಎಂಕ ವಿದ್ಯೆ ಕಲ್ಪಾಯಿನವರು ಏರಿಗೆ ಬಂದು ತೆರಿಯಂದು ಒಂದೊಂದೇ ಉದ್ದೆ ಕಲ್ತದೆ ಗುರುಮಠಕ್ಕೂ ಪೋತು ಅಚ್ಚದ ತೂದು ಕಲ್ತದ ತೂದು ಕಲ್ತದೆ ಅತ್ತೆ ಒರಿತ್ತೆಗೆ ಪುರಾಣದ ಕಥೆ ಏಕಲವ್ಯ ಆಯಗ ಗುರು ಇಜ್ಜಿ ದ್ರೋಣಾಚಾರ್ಯನ ಮೂರ್ತಿನ ಮಂತೆ ವಿದ್ಯೆನ ಕಲ್ತೆ ಅಂಚನೆಯನ್ನು ಮೂರ್ತಿ ಮಲ್ತಿದ್ದೆ ಗುರುಕುಲಿನ ತುಯೆ ಶ್ರದ್ಧಾಭಕ್ತಿಯ ಮನಸ್ಸು ಎನ್ನೊಂದೆ ಓಡಾಟ ನೆಂಚಿನ ವಿದ್ಯೆನ ಪುರೇನ ಒಂದೊಂದೇ ಕಲ್ತಿದ್ದಾರೆ ವಜ್ರ ಇನ್ನ ಧೈರ್ಯದ ಉಡಲ್ ಬೆಚ್ಚಿ ಇಜ್ಜಿನ ಏರಂಡಲ ಈತ ಜನ ಗೊತ್ತಿಲ್ಲ ಅವನಿಗೆ ಅಂಚಂದ ಕಾಣ ಮುಗ್ಗಲಿನ ಕಾಣ ದೇರ್ದು ಬರ್ಪಾರ ಬಿಲಿ ಅಟ್ಟು ಬಾರವೆ ಈ ಊರುದ ನುಪ್ಪುದ ಎಟ್ಟೆ ಅವಕಾಶ ಎಟ್ಟೆ ವೇದಿಕೆ ಓ ಮನಸ್ಸಿಗೆ ಸಂತೋಷ ನಮ್ಮ ನಿನ್ನಂಚಿನ ಜವನರು ನಮ್ಮ ಊರಲ್ಲಿ 10 ಜನ ಇತ್ತು ನಂಡ ತನ್ನ ಕೈಬತ್ತಿನಂತೆಯವರಿಗೆ ವಾ ಮಂಡೆ ವೆಚ್ಚರಾಗಿ ನೇರವಾದ ಪಾರ್ವತಿ ರಾಜ ಪ್ರತ್ಯಕ್ಷ ದೇವತೆ ಖಂಡಿತ ದೇವರ ಅರಸು ಅಂಚಿನ ಅರಸು ಕಷ್ಟಪತ್ತನ ಅಂದ ಎಂಕು ನಿನ್ನಂಚಿನ ಅರಸು ವಾ ಕುಡಿಗಲಜ್ಜಿ ಓ ಅಲ್ಲ ಓ ನಿನ್ನನ್ನು ಕಡಪುಡಿದು ಕೊರಪೆ ದಯಕೊಂಡ ಇನಿಕ ಬಾಯಿ ಮೆಚ್ಚಿ ಬಾಯಿ ಗುರ್ತು ಬಂಡಕ್ಕ ಸಂತೋಷ ಆಂಡ ಈ ಧೈರ್ಯ ಪಾತಿರ್ಲಿಕ್ಕೆ ನಾನೊಂದು ಎಡ್ಡೆ ಪುರ ಬೇಲೆ ಬಂತದ ಅರಮನೆ ಬತ್ತು ಸೇರ್ನಾಗ ನಿಕ್ಕಿ ಎಣ್ಣೆ ಅಂದ ನಂಚಿನ ಇನಾಮುನಿ ಅನ್ಕೊಳ್ತು ಅರಸುಲೆ ತಪ್ಪು ಎನ್ನಡೆ ಇನಾಮುದ ಆಸೆಗೆ ಬೋಡಾದು ಯಾನ್ ಬೀಣ ಕೆರೆಯರ ತುಂಬಾದು ಬೋಂದಿಚ್ಚಿ ಆಂಡ ಏನೋಡ ಕೊರಡು ಪನ್ಪುನ ಇಲ್ಲ ಉಡಲ್ ಮನಸ್ಸು ಬರಲು ದಯಪಂಡ ಏರ್ಲ ಬರಂದ ಪೊರ್ತು ಈ ಒಂಜಿ ಬತ್ತು ಬಂಡತ್ತ ಅವು ಒಂಜಿ ಇನಾಮು ದಾದ ಯಾರುಂಡು ಆ ಕೊರ್ಪೆ ಅವು ನಿಂತು ನಿರೀಕ್ಷಣೆ ಬಂದು ವಾ ಇನಾಮುನ್ ಒಂದು ಐನಾತ್ ಬೇಕ ಆ ನಾಡಗ ಜೈದಿನಂಚ ಮುಗ್ಗಲ್ ಕಾಡು ಕಡಪುಲ್ಲ ಅರಮನೆ ಬತ್ತು ಸರಿ ಅರಸುಲ ಆಶೀರ್ವಾದ ತಂದಾತದೆ ಅರಸುಲ ಒರಿಯೇ ಪೋವಣ ಮಗ ಏರನಾಂಡಲ ತಂದು ಪೋ ಒಂದು ಏರೇನು ಲೆಕ್ಕಂದು ಹೋಗುದು ಎನ್ನ ಗುರುಂದು ಏರ್ಲಜ್ಜಿ ಆಂಡವಂಜಿ ಆತ್ಮೀಯ ಮಿತ್ರರಲ್ಲೇ ಬೊಮ್ಮೆ ಬೊಮ್ಮ ಬರಿಯಾರ ಒಟ್ಟಿಗೆ ಹೋಯ್ತು ಎಲ್ಲ ಮುಡ್ದು ಬರ್ತೀನಿ ಮುಡ್ದು ಬರ್ತೀನಿ ಯಾರು ಅವ್ರು ಗಲಾಟೆ ಒಂದು ಬರ್ತೀನಿ ಗಲಾಟೆ ಒಂದು ಬರ್ತೀನ ಚರ್ಮುರ್ದ ನಾನು ಕಟ್ಲೆ ಹೆಚ್ಚ ಬಂಡೆ ಬಾಡಿಜಿ ಬಂಡಿ ಈ ಬೋಯ್ ನಾವು ಮುಗಿತು ಬರ್ಪೆ ಬಂತ ಕಟ್ಲೆ ಹೆಚ್ಚ ಮಾಡ್ತಾನೆ ದಾನೆ ಆಯ್ತು ಜನ ಒಂತೆ ರುಚಿ ಆತಂದ ಇರಿಂಚಾರಿ ಇರಿಂಚಿ ಹೋಯ್ತಾರೆ ತಾನೆ ಒಕ್ಕಲೆ ಬತ್ತಿನತ್ತು ತಾನೆ ವಿಷಯ ಒಂಜಿ ವಿಷಯ ಆತಿನತ್ತೆ ಎಂಜಿನಾಡಿ ಅರಮನೆಗೆ ಎಂಚಿನ ಪುರ ಒಂದು ನಿಕ್ಕಿ ಗೊತ್ತಜ್ಜ ಮೂಲ ಬಗ ನಾನು ತೂಗುಂಡ ಓದು ಅರಮನೆ ತೂಗುರ ನಿಕ್ಕಿ ತೋಜು ಜನಿ ಕಣ್ಣು ಬಿಡದ್ದು ಮುಖದಾನೆ ವಿಷಯ ವಿಷಯ ಬಾರಿ ಬಲ್ಲ ನಡ್ತದುಂಡು ಏರೇಗ್ ಮಾತ ಏರೇಗ್ ಮಾತ ಕಣ್ಣನ ಕುಡಿದೀಗ ಮತ್ತೆ ಅಮ್ಮ ಮಗ ಅರಮನೆ ಏರುಪುನಿ ಅರಮನೆ ಮತ್ತೆ ಮತ್ತೆ ಮುಖ್ಯವಾದ ಏರುಪುನು ಮುಖ ಅರಸುಲು ಅರಸುಲ ಅರಸುಲು ಒಬ್ಬ ರಾಣಿ ಅಪ್ಪಗಳ ಮಾತಾಡಕತೆ ಅವನಿತ್ತು ಜೋರ್ ಜೋರಾಡ ಜೋರ್ ಜೋರ್ ಅವನಿತ್ತು ಕುಟುಂಬದ ವಿಷಯ ಕುಟುಂಬದ ವಿಷಯ ದೈವದ ವಿಷಯ ದೈವ ನಮ್ಮ ನಮ್ಮ ಮೂರ್ತ ವಿಷಯ ಊರ್ದ ವಿಷಯ ಆ ಊರ್ದ ವಿಷಯ ಕಣ್ಣನ ಮುಡಿದು ಕರೆಕ್ಟ್ ಅಂತಂದಿಲ್ಲ ಬೊಕ್ಕ ಛೇ ಇಂಚಿನ ಊರ್ದ ಅಂಚಿನ ಒಂಜಿ ಅರಸುಲೇನು ರಾಣಿ ಅಕ್ಕನ ಪಡೆವನ ನಮನೇ ಧನ್ಯ ಅವ್ವ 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 ಪುಣ್ಯಾತ್ಮನ ನಮ ಪುಣ್ಯ ಪುಣ್ಯಾತ್ಮ ವಿಷಯದಾಲಜ್ಜಿಯ ವಿಷಯದಾಲ ವಿಷಯದ ಪೊಕ್ಕಡೆ ಅವ ಒಂಚೂರು ಸಮಾಜ ಅಂತ ಗುಂಜಿ ಹೋಗದೆ ಅದು ವಿಷಯ ಇದ್ದೆ ಲಡಾಯಿ ಅನ್ಕೊಂಡು ಸಮಾಜ ಇಲ್ಲ ವಿಷಯ ಎಲ್ಲಿ ವಿಷಯ ವಿಷಯ ಅವೇನಕ್ಕೂ ಮಲ್ಲ ಬರ್ತದೆ ಹಾ ಹಾ ಇಲ್ಲಿಯ ವಿಷಯ ಮಲ್ಲ ನಿಮಗೆ ಒಂದೊಂದು ಬಾತೇರನಾಗ ಕಂಡನ ಒಂಜಿ ಬಾತೇರ ಬೋಡಿ ಒಂಜಿ ಬಾತೇರ ಅವು ಒತ್ತು ಬೋಡೆಗೆ ಎತ್ತು ನಾವು ಅದೇ ಒಂತೆ ಬರ್ತೂರು ತುಂಬು ಕಾಡು ಉಪ್ಪುನಂಚಿನ ಮನೇಲಿ ಪುಲಾರ ಮನೆಗೆ ಬತ್ತ ಸೇರಿ ಅಕಲ್ಲ ಉಲ್ಲ ಗಲಾಟೆ ಆತ ನಾನು ಆಹಾ ಅಂತ ವಿಷಯ ಮನೆಯ ಇಡೀ ಮೂಡು ಬರ್ತದೆ ಹಾ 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 ಅಕ್ಕಲು ವಿಷಯ ಬತ್ತ ಬತ್ತಿನ ನಾನೇ ಹೆಚ್ಚಿನ ಯಾರು ಕೆಮಿ ಕೊರಿಯ ಅಕುಲ್ದಾದ ವಿಷಯ ಬರ್ತದೆ ಅಂಚಿನ ಮಂಡ್ಯ ವಿಷಯ ಇಂಜಿನ ಬರ್ತದೆ ಊರುಡು ಪೂರ ಪಿಲಿಕ್ಕುಲಿಗೆ ಅವು ಹೌದು ಅವು ಮಾರ್ನೇಮ್ ದಪ್ಪಾಗ ಬರ್ಪಿನ ಪಕ್ಕ ಗಲಾಟೆ ಏಸ ಏಸ ಮಲ್ಪುಣ ಪೊರ್ತು ಸರಿಯಾದ ಏಸ ಮಲ್ಪು ಏಪ ಏಸ ಮಲ್ತನ ಆಪಣ ಮಲ್ಲಿಗೆ ಮರಿಯಲೋಡು ಒಂಜಿ ಆಟ ದೈವ ಏಸ ಮಲ್ತು ಆಪಣ ಅರಗಲೋಡ ಏಸ ಮಲ್ತನ ಪುರ್ಲು ಮಾರ್ನೇ ಬೇದ ಪಗನೆ ಪಿಲಿ ಮಲ್ತನ ಪುರ್ಲು ಬೊಕ ಊರು ದಕ್ಲ ಬೇರಿ ಬತ್ತಿ ಎರ್ತೋಜು ಆ ಪಿಲಿ ಏಸ ಮಲ್ಪುಣ ದಾರಿ ಪಿಲಿ ನೇರಿ ಎರ್ತೋಜು ಇದು ಪಿಲಿ ತೈಸೆ ಮರಿಯಲೋಡು ಒಂಜಿ ಕಡೆಟು ನಟ್ಟು ಕಡೆಟು ವೇಷ ವಾಡಿ ಮಲ್ಲೆ ಒಂದೇ ಕಡೆಟು ಪತ್ತು ಹತ್ತು ಗುಡಿ ಇಟ್ಟಾಂಡ ಬಾರಿ ಕಷ್ಟತೆಯ ಗೊತ್ತಾಪುಜಿ ವಿಷಯ ಒತ್ತಿಯ ಪಿಲಿಕ್ಲೇನು ಪೂರ ಕೆರಿಯರಿಗೆ ದೂರುಡು ಬರ್ತದೆ ಮತ್ತೊಂದು ಬರ್ತದೆ ಪಿಲಿಕ್ಲೇನು ಕೆರಿಯರ್ ಅಂದ್ಯ ಹಣ ಪಿಲಿಕ ಉಪದ್ರ ಆ ಕಾಡಿದ ಪಿಲಿ ಪೂರ ನಾಡಿಗೆ ಜಾಗ್ತದೆ ಅವಳ ಗಲಾಟೆ ಆಗ್ತದೆ ಪಿಲಿಕಲ್ಲ ಸಂಸಾರ ಕುಟುಂಬದ ಒಂದೊಂದು ಗಲಾಟೆ ಅವು ಗಲಾಟೆ ಬಂದವು ನಾಡಿಗೆ ಬರ್ತದೆ ಮಕ್ಕಳ ಮಂಡಿ ವೆಚ್ಚ ಮಂಡಿ ಗೂಡು ಗೊತ್ತೇರಿ ಗೂಡು ಗಲ್ಲೆಲ್ಲ ಹೊಡೆದು ಗಲಾಟೆ ಮತ್ತು ಮಾಡಿ ಕಾಲೊಂಜಿ ಪಿಲಿ ಏತು ಪೂರ ಮಲ್ತು ಪಾಡುನ ಸತ್ಯ ಪನೋಡ ಪಿಲಿಕ್ಲೇನು ದೂರದ ಪ್ರಯೋಜನ ಐಕ್ಲೇ ದಾತು ತಪ್ಪು ಮನ್ ನರಮನೆ ಮಲ್ಪುಂಡು ಬರೀ ಪನ್ಪುನ ಏನ ಮಲ್ಲ ವಿಷಯ ಆಯ್ತು ಕೇಮ್ನ ಏನು ಸರಿ ಇಪ್ಪು ಸರಿ ಇಪ್ಪು ವಿಷಯ ಅಂಚ ಅಂತ ಪಿಲಿಕ್ಲು ಪೂರ ದಾಯ ಗೂಡುಗು ಜತ್ತದ ಮಲ್ಲಗೆ ನರಮನೆಲೇ ತಪ್ಪು ಮಲ್ತ ಹಾ ಹಾ ಏನೇ ತಪ್ಪು ಮಲ್ತು ನರಮನೆ ಕಾಡು ಮೋಂಡಿಯ ಕಾಡಿನ ಅಲ್ಪ ಅಲ್ಪ ಕಟ್ತೇರಿ ಇಲ್ಲು ಕಟ್ಟಿರಿ ಹಾ ಐಕ್ಲು ಇತ್ತು ಇಲ್ಲಿಗೆ ತೊಂದ್ರೆ ಇಂಚು ಬರ್ತೀರ ಐಕ್ಲಿಗೆ ಕುಲ್ಲರ ಜಾಗಜ್ಜಿ ಹಾ ಹಾ ಅಂಚ ಇಂಚ ಅಲ್ಲ ಬರ್ಕಾಲ ಕುಲ್ಲರೆಲ್ಲ ಜಾಗಿಜ್ಜಿ ತಿನಿಯಲ್ಲ ದಾರಜ್ಜಿ ಕಾಡಿಜ್ಜಿ ಕಾಡಿಜ್ಜಿ ವಿಷಯ ನಾಡಿಗೆ ಜತ್ತ ಬರ್ತದ ಬರ್ತದೆ ಊರುಡು ಪುರಂಚಿನ ಪೆತ್ತ ಕೈ ಕಂಜಲೇನು ಪೂರ ತಿಂದು ಮುಗಿ ತಂದಿಲ್ಲ ಮಾತ್ರ ನರಮನಿಲ್ಲ ಬುಡೊಂದಿದ್ದಾಗೆ ಪೆತ್ತ ಕಾಲೇ ಬೊಕ್ಕ ನರಮಣಿ ದಿಕ್ಕು ನರಮಣಿ ದಿಕ್ಕು ಅಂಚ ಬಾರಿ ಕಷ್ಟ ಆಗ್ತದೆ ಅರಸುಲೆ ಆ ಪಿಲಿಕ್ಲೆ ನದಿ ಕಡಪೂರ್ಲೆ ಎಂದು ಕಣ ನೀರು ಕಣ ದುಃಖ ತೊಂದಿತ್ತು ವಿಷಯ ಮುಂಚೆ ಉಂಡು ಕಾಣದಕ್ಕಳಿಗೆ ಪಿಲಿಕಲು ಉಪದ್ರ ಐಕ ಮಾಡದಕ್ಕಳು ಇಡುದು ಬತ್ತ ತೂರು ಕೊರಿಯರಿ ಎಂಚಾಲ ಬಂದು ಪಿಲಿಕ್ಲಿನ ಬೇರೆ ಬತ್ತಲೇ ಅರಸುಲೆ ಹೋರದಾನೆ ಸಂಜಿಗೆ ಆ ಪಿಲಿಕ್ಲೆ ಗಿಡಪ್ಪ ಅರಸುಲು ಹೋದವರೇ ಅರಸುಲಿನ ಜಿಲ್ಲೆ ಸಮಸ್ಯೆ ಇಲ್ಲ ಹುಷಾರಿಜ್ಜ ಅರೆ ಗತ್ತಿಯ ಸಮಸ್ಯೆ ನಂಚತ್ತು ಎಲ್ಲ ಪುಟ್ಟು ದಿನ ಬರ್ಬೇಕೆ ಜೋಕುಲ್ಲ ಬಾಲ್ಯದ ಪುಟ್ಟು ದಿನ ಬರ್ಬ ಅಂದ್ರಿ ಹಾ ಹಾ ಅಂಚ ಸಮಸ್ಯೆ ಅಂಚ ರಾಣಿ ತಡೆ ತುತ್ತ ಪುಟ್ಟು ದಿನ ಬರ್ಬಂಡು ಜೋಕುಲ್ಲ ಈರು ಅಮಸರ ಪುನಃ ಬರ್ಚಿ ಬೋಂಟೆ ದೇರಿ ಈರು ಬೋಪಿನಿ ಬರ್ಚಿ ನಕ್ಲ ನಕ್ಲ ಲೈ ಚರ್ಚೆ ಅವನಿತ್ತು ಹಾ ನೇರ್ ಪಂಪಿನಿ ಯಾನು ಕೆರ್ದು ಬರ್ಪೆ ಆಯ್ತು ಮಣದಾನಿ ಪುಟ್ಟು ದಿನ ಬರ್ಬ ಮಲ್ಪೊಲಿ ಮಲ್ಪೊಲಿ ಮಲ್ ಹೊರ ಬಿಲಿನ ಬರೋದು ಕೆರ್ದು ಬರ್ತದೆ ಮತ್ತೆ ಸಮಸ್ಯೆ ಮತ್ತೆ ಪರಿಹಾರ ಆಗ್ಬೇಕು ಪುಟ್ಟು ದಿನ ಬರ್ಬ ಮಲ್ತು ಮಲ್ತದೊಲಿಂದ ನಮ ಬಂದ್ಪ ಪ್ರಜೆಕುಲು ಬಂದ್ಪ ರಾಣಿಯಪ್ಪ ಒಪ್ಪಡೆ ಅರೆಗಳ ಬೋಡಿಗೆ ಶುರು ಆಯ್ತು ಅರೆಗಳ ಬೋಡಿಗೆ ಶುರು ಲೇಪಣ ತೊಟ್ಲಲ್ಲೇ ಪಾಡ್ನಾಗಲಿ ಆ ಪುಟ್ಟು ಬರ್ಬ ಮಲ್ಪನಾಗಲಿ ಪಿಲಿಕುಲ್ಲ ಸೀದ ಉಲಾಯ ಬರ್ತಾರೆ ಬರ್ತಾರೆ ಬೊಕ್ಕ ಬಾಲೆಲ್ಲ ಕೊಡು ಸಮಸ್ಯೆ ಅಂದ ಅಂಚ ಅಂಚ ಅಕಲಕ್ಲ ಉಲಾಯ ಚರ್ಚೆ ಅವನಿರ್ತದೆ ಆ ಚರ್ಚೆದ ನಡುಕ್ಕಿ ಆಗ್ಬೇಕಿದೆ ಏಪಲ ಕಣ್ಣಿನ ಬಡಿದಿನ ಗಲಟದ ನಡುಕು ಮಾತ್ರ ನಮ್ಮ ಪೋರೆ ಬಲ್ಲಿ ಪೋರೆ ಬಲ್ಲಿ ಅಲ್ಲ ಈ ಪೋಯಾರು ಅಂಡ ಕಂಡನೆ ಬಡದಿ ಲಡಾಯಿ ಮಲ್ಪನಾಗ ಪೋರೆ ಬಲ್ಲಿ ಬಲ್ಲಿ ಅವು ಕೋಣೆ ಉಡುಪುನಾಗ ಮಾತ್ರ ಒಂದು ಸಭೆಟ ತಾವದಿತ್ತೀನಿ ಆ ಒಂದು ಸಭೆಟ ಅಲ್ಲ ಹೆಂಗ ಶುರು ಮಾಡ್ತೀವಿ ಅಂಚ ಯಾರು ಪೋಯ ಅರಸುಲೆ ಪಿಲಿನಿ ಕೆರ್ದಿ ಯಾರು ಬರ್ಪೆಂದು ಆಶೀರ್ವಾದ ತಂದು ಬತ್ತೆ ಏರು ಯಾನು ಪಿಲಿಗೆರೆ ಅಂದು ಸತ್ಯವನ್ನು ಎರಡಲ್ಲ ಬಂಡಿ ಎರಡ ಮಲ್ಲೆ ಎಂಡ ಒಂಜಿ ಒಟ್ಟಿಗೆ ತಿನ್ನಡ ಮನೋಡಿ ಇತ ಪಿಲಿಕೇರಿ ಏರ ಪೋಪೆ ಅಂದ್ ಇರುವತ್ತೊಂಜ ಸಾಲ ಉಂಡ ಒಲ್ಲ ಬಡ್ಡಿಗೆ ಮೀನು ದುಡ್ಡಿಗೆ ತಂದಾರ ಬಡ್ಡಿ ತಗೊಳ್ಳೋದಲ್ಲ ಉಪ್ಪಾದ್ರೆ ಉಂಟು ಮಗ ಪಿಲಿಕೇರಿ ಕೂಡ ಮಾಡದ ಅದೇ ಪುಚ್ಚದ ಗಿಣ್ಣಿ ಕೇರ್ಪುಣೆ ಪಿಲಿಕೇರಿ ಎಲ್ಲ ಪೋಪೆ ಒಂದು ಇರು ಒತ್ತೊಂದು ತೈರಿ ಸುಲಭದ ಬೇರೆ ನಾವು ಮತ ಇರು ಪಿಲಿತಾತ ಉದ್ದ ವಿಚಾರ ಪಿಲಿನಿಗೇರಿಯರೆ ಪಿಲಿತಾತ ತಗೋಡ ಒಟ್ಟು ಒಂದು ಕೇರ್ಪುಡು ಮಾಡ ಅರ್ಥ ಮಾಡ ಒಂದು ಬೇಲೆ ಒತ್ತವನಿಗೆ ಏನೇನು ಓ ಬೇಲೆ ಅಂತ ಅವೇ ಮಲ್ಪು ಇದು ಚೆಂಡೆ ಬಟ್ಟೆ ಹೆಂಗೆ ಗೊತ್ತುಂಟು ಆಣ ಬಟ್ಟೆ ಆಪಣ ಲೇಪಣ ಹೆಂಗೆ ಜರ್ಪೇರ್ಲೆ ದೀವಿ ಪದ ಬಂಡೆ ಹೆಂಗೆ ಆಪು ಕುಲ್ಲೇರ ಕೊಡ್ತು ಬಿಟ್ಟು ಕುಲ್ಲೇರ ಈ ಪದ ಬಂತು ಕೇನ ತೂವಡೆ ಕೇನ ವಾಮ ಬೇರೆ ಇತ್ತಯ್ಯನ ಶರೀರ ತೂದು ಪಿಲಿಗೆರೆ ಆಪುಜಿ ಬಂತಿನಂತ ಮೂರ್ತಿ ಚಿಕ್ಕದಾದರು ಕೀರ್ತಿ ದೊಡ್ಡದು ಅವು ಅವು ಏನ್ ಮಾಡ್ಬಿಡಕ್ಕೆ ಮೂರ್ತಿ ಚಿಕ್ಕದಾದ್ರು ಕೀರ್ತಿ ದೊಡ್ಡದು ಮಾಡ್ಬಿಡಂಗಂತೆ ಒರಿಯನ ಶರೀರ ತೂದು ಎಲ್ಲ ಬಂದ್ರೆ ಆಪುಜಿ ಅವು ಅಳತೆ ಮಾಡ್ತಾರೆ ಆಪುಜಿ ಆಪುಜಿ ಅಂತ ಅಂಚೆ ಈ ರೀತಿ ಪಿಲಿಗೆ ಯಾನ ಪಿಲಿನಿ ಕೆರ್ತು ಬರ್ಪೆಂದು ತುಂಬಾ ಅದು ಆಶೀರ್ವಾದ ಕೊರಿಯರು ನೀನು ಅಲ್ಲೆತ್ತೆ ಆರ್ಲ ಧೈರ್ಯ ಕಡಪುರಿ ಕಡಪುರಿ ಇರ್ಬೇಕ ಪೋಯಿನಕ್ಲು ಬೋಡ ಯಾನ್ ಬರ್ತೀರ ಮುರಿഞ്ഞ I ಮಲ್ಪೆ ಇನ್ನಲಕ್ಕನೆ ಆರ್ಲ ಅಂತ ಬಾತಿರಿ ಬಾತಿರಿ ಇನ್ನೊಂದು ತೂನಾಗ ಏನೊಂದು ಗೊತ್ತು ಜೀವನ ಪ್ರಾಯಡ ಇಲ್ಲ ಈ ಪೋಪಿನ ಬೊಚ್ಚ ಮಗ ಅನು ಬಂದೆ ಆಂಡಾರಿಗೆ ಧೈರ್ಯದ ಬಾತರ ಬದಿ ಬನ್ನಿ ಹಾ ಹಾ ಧೈರ್ಯದ ಬಾತಿರ ಕೆಂಪು ಬರ್ಪೆ ಬಂದ ಅಂದು. ಎಟ್ಟ ವಿಷಯ ಏ ಗೊತ್ತು ನೀರು ಪೋಪಿನ ಇತ್ತೆ ಬಿದ್ದಾನೆ ಹೋದ್ ಬಲ್ಲಿ ಯಾನು ಗೋಪಿ ಅಂದ್ರೆ ಇನ್ನೊಂದು ಲೆಪ್ಪನೆ ಮತ್ತೆ ಯಾರು ಬೇತೆ ಒಡೆಯಲಿತ್ತಿಲ್ಲ ನಾನು ಬರ್ಪುಣೆ ಒಡೆ ಒಡೆ ತಿರುಗಿರ ಹೋಪ ಒಂದು ದೇವಸ್ಥಾನ ಹೋಪ ಒಂದು ಜಾತ್ರೆ ಹೋಪ ಒಂದು ಒಣಸಲ ಎತ್ತನ ಹೋಪ ಯಾನ್ ನೀರು ಒಟ್ಟು ಬರ್ಪುಣೆ ಇತ್ತೆ ಪೋಪುಣ ಬೇಲೆ ಅಂಚಿನ ಎಲ್ಲಿ ಕೆರಿಯರ ಪಿಲ್ಲಿ ಕೆರಿಯರ ಎಂಕ ಜೀವದ ಮಿತ್ತ ಆಸೆ ಉಂಟು ಗೊತ್ತಾಗತ್ತೆ ಎಂಕ ಮತ್ತ ಅಂಚ ಬರಿಯರ ಅವನು ಮತ್ತ ಕೆಲವರು ಪಿಲಿ ನಾವು ಹೋಗಿ ಏರಿ ಅವು ಬಿತ್ತ ಏಸ ಬರ್ಪುಣ ನಿಜ ಪಿಲಿ ಆಗ್ಬಿಡು ಆ ಏತು ಬರ್ತಲ್ಲ ಎನ್ನ ಒಟ್ಟು ಉಪ್ಪುನಾಯಿ ಪಿಲಿನ ಕೆರಿಯರ ದುಂಬಾದ ಕೋನ ಗೈ ಬರ್ಪು ಜೀವನದಲ್ಲ ಬರಿಯರ ಈಗ ಪುಜಾವತಿ ಬರಲಿಲ್ಲ ಪಿಲಿ ಮಾತ್ರ ಬತ್ತನ್ನ ಮಾತ್ರ ಎಂಕ್ ಅಲೇ ಬತ್ತ.